ಕಂಬಳ ಕ್ಷೇತ್ರಡು ಬಲ್ಲದ ಎಲ್ಲಿ ಬಗಡೆ ಬಾರಿ ಮಲ್ಲ ಪುದರ್ನ ಮಲ್ತಿನ ಚಿತ್ತನ ರಟ್ಟು ಎಡಕು ಮಟ್ಟುಲ್ಲ ಎಂಕಲ್ ಬೆಳುವಾಯ್ದ ಪೆರೋಡಿ ಪೆರೋಡು ಪೆರೋಡಿ ಕುತ್ತಿಗೆ ಗೊತ್ತು ತಾನಾಜಿ ಬೀಚ್ ಬೆಳುವಾಯಿ ಪೆರೋಡಿ ಕುತ್ತಿಗೆ ಗೊತ್ತು ತಾನಾಜಿ ಬೀಸೆಟ್ರದ ಎರಲರಟುಗುಲ್ಲ ಒಂದು ರಡ್ಡು ಜನ ರಡ್ಡು ಎರುಕುಲು ಒಂಜಿ ಚಿನ್ನು ಯಾನು ನೋಡೆ ಐದು ಬುಕ್ಕ ಕುಟ್ಟಿ ಇಂಕಲ್ ರಾಜ್ಯನ ಚಾಂಪಿಯನ್ಸ್ ಐಟ್ ಚಿನ್ನು ಯಾನೆ ಬೋಡೆ 7 ಮೆಡಲ್ದು ಪಾರ್ಟಿಸಿಪೇಟ್ ಮಾಡ್ತಾರೆ 7 ಮೆಡಲ್ದಲ್ಲ ಅರಿತ್ತೇರಿ ಒಂಚೂರು ಇನಿ ಜೋಕ್ಲಾಟಿಗೆ ಜಾಸ್ತಿ ಉಂಡು ಇಂಥ ತಂಡದಾಗಲಿ ಬಂತಾರೆ ಇತ್ತೆ ಆ ತಂಡದಾಗಲಿ ಮಾತ್ರ ತೆಜ್ಬೋದಿಲ್ಲ ಈ ರಡ್ಡಿ ಎರುಕಲಿನ ವಿಶೇಷತೆ ದಾದ ಅಂದ ಪಟ್ಟದು ನವೀನ್ ಏರ್ಪಂತಾರೆ ಬೇರೆ ಇಡೀ ತಂಡೊಂಜಿರು ಆಕ್ಟಿವ್ ಮೆಂಬರ್ ಊರುಡೊಂಜಿ ಬ್ಯಾಟ್ರಿ ಶಾಪ್ ಇರ್ತದೆ ಐದು ಶನಿವಾರದಲ್ಲಿ ಬಂದ್ ಮಲ್ತದ್ದು ಸೀದಾ ಬರ್ತದೆ ಕಂಬಳದ ಕರೆಕ್ಟ್ ಇರ್ತದ್ದು ಕಂಬಳದ ಎರುಕೊಂಡು ಉಂಟು ಪಾಲ್ ಪಡೆಪ್ನಾರು ದಾಯಿಗೆ ಬ್ಯಾಟ್ರಿ ಶಾಪ್ ಬಂದ್ ಮಲ್ಪೋರಂದು ಕೇಳಿದಂಡ ಕಂಬಳ ಅಂದ್ರಿ ಪಂಡ ಇಲ್ಲಲ್ಲ ಆತ ಇಟ್ಟೆ ಸಪೋರ್ಟ್ ಉಂಡುಲ್ಲ ಪಂಡಿರಿ ಈ ರಡ್ಡಿ ಎರುಕಲಿನ ಬಗ್ಗೆ ದಾದ ಮಲ್ಪರು ಮುಕ್ಲಿನ ರಡ್ಡಿ ಅಂತ ವಿಶೇಷತೆ ದಾದ ಎಂಚ ಇಟ್ಟದ ಈ ದೊಂಬುದು ಕಂಬಳ ಬತ್ತದು ಗೆಂದು ನಬುಲ ಬಂದಾಗ ಎರ್ಲು ನಮ್ಮ ರಡ್ಡಿಲ ಟಾಪ್ ಕ್ಲಾಸ್ ಎರ್ಲು ಇಲ್ಲಿ ಕುಟ್ಟಿ ಎರುನು ನಮ್ಮ ಬುಡ್ದು ಗಿಡಪ್ಪ ಬಲ್ಲ ಆಯನ ಬಿತ್ತಿದ್ದಿ ಆಯನ ಗಿಡವನ್ನು ನಾನು ಗುಡ್ಪಿನಿ ಅಂಚ ಆಯಲ ಗಡ್ಡೆ ಸಪೋರ್ಟ್ ಕೊರ್ದು ಮೇನ ನಮಗೆ ಒತ್ತು ಬಾಕ ಪಾರ್ರೆ ಹತ್ರ ನಿಮಗೆಲ್ಲ ಪಾರ್ರೆ ಅವನುಂಡು ಅಂಚ ಅದು ನಮ್ಮ ಇದು ಏಳು ಕಮ್ಲಾಡು ಮೆಡಲ್ ಮಲ್ತ ನಮ್ಮ ಇಲ್ಲಿ 4 ಫಸ್ಟ್ ಆಗಿ ಮೂಜಿ ಸೆಕೆಂಡ್ ಬಹುಮಾನ ಅಂಚ ಐತೆ ಇಲ್ಲಿ 15 ಕಮ್ಲ ಆಂಡು ಐತೆ 7 ಪ್ರೈಸ್ ತೆತ್ತೀನಿ ನಮ್ಮ ಟೀಮ್ ಅಂಚ ಪಾಯಿಂಟ್ ಎಲ್ಲ ನಮ್ಮನೆ ಗುಂಬುಲ್ಲ ಅಂಚ ಇದು ಮುದ್ದೆ ಅರ್ಜೆಂಟ್ ಒಂಚೂರು ಭಯಂಕರ ಆಕ್ಟಿವ್ ಇರುತ್ತೆ ಭಯಂಕರ ಆಕ್ಟಿವ್ ಬಂಡ ಅಂತ ಇಮ್ಮೇನೆ ಅಂತ ಪೋಖ್ರಿ ಮಲ್ತೊಂದು ಅಂಚ ಒಮ್ಮೆಲ್ಲ ಉಲ್ಲೆ ಅಂಚತ್ತೆ ಅಣ್ಣ ಆಯನಾತ್ ಪೋಖ್ರಿ ಇಜ್ಜಿ ಅಂತ ಸೈಲೆಂಟ್ ಅಂತ ಜೋರುಲ್ಲಿ ಅಂಚ ಜೋಕ್ಲಾಟಿಗೆ ದಕ್ಕಲು ಮುಟ್ಟ ಬೇರೆ ಪೋಡಿ ನೀರು ಮುಟ್ಟ ಬರ್ಬೋದು ನಿಮಗೆ ಚೂರು ಗುದ್ದು ಬತ್ತಿಲಾಗ ಬರ್ಪೆ ಓಡಿಗೆ ರಟ್ಟೆ ಆತಿ ಹಾ ಅಣ್ಣ ಇತ್ತೋರ್ದು ಏರೆಗ್ಲ ತಾರ್ದಿಜೆ ಅಲ್ಲ ಮಲ್ದಿಜೆ ಆನಲ್ಲ ಒಂಚೂರು ಪೋಡ್ಪಾವೆ ಆತಿ ಮತ್ತೆ ಆಕಳ ರಜ್ಜೆ ಅಂತಲ್ಲ ಸ್ಪೆಷಾಲಿಟಿ ಬಂದಿತ್ತು ಸ್ಪೆಷಾಲಿಟಿ ಬಂಡ ಇಂಚ ಆಕಳಿನ ಸಾಂಗುನು ಇಂಚ ಆಕಳಿನ ಒಂಜಿ ಆರೈಕೆ ಬರಂಜ ಆರೈಕೆ ಬರ ಐಟ್ ಸಾಂಕ್ ನಾಕ್ಲು ಒಂದು 2 ಜನ ಉಲ್ಲೇರು ಅಕ್ಲೆ ಆರೈಕೆ ಮಾಡ್ತೀನಿ ಕಾಣಲ್ಲ ಅಕ್ಲ ಡೈಲಿ ವಾರ್ಮ್ ಅಪ್ದ ಬೊಕ್ಕ ಅಕ್ಲೇನ ಫ್ರೆಶ್ ಅಪ್ ಮಾಡ್ತೀನಿ ಫುಡ್ದ ಪೂರ ಅಕ್ಲೆ ಸಾಂಕ್ ನಾಕ್ಲು ಇಲ್ಲ ಅಕ್ಲೆ ತಗೊಂಡು ಪೂರ ನಮ್ಮ ಕಾಲಿ ಇಂಚ ಕಮಲ ಬರ್ಪ ಶನಿವಾರದಾನಿ ಕಮಲ ಬರ್ಪ ಹೋಗ್ಲೊಟ್ಟು ನಮ್ಮ ಬರ್ತದೆ ಪಾರ್ಟಿಸಿಪೇಟ್ ಮಾಡ್ಕೊಂಡು ನಮ್ಮನ ಊರ್ದಾನೆ ಇರಲು ಅಂಚ ಅವಳ ಒಂಜಿ ಅಭಿಮಾನ ನಮಗೆ ನಮ್ಮನ ಊರದ ಪುದರ್ ಬರ್ತದೆ ಬೆಳುವಾಯಿಂದ ಬಂದಾಗ ನಮ್ಮನೆ ಪೂರ ನಮ್ಮನೆ ಇರಲು ಅಂಚ ನಂಗೆ ಈರ್ನ ಬಗ್ಗೆ ಒಂಚೂರು ಕೇಳು ಎರಡು ನೋಟು ಈರ್ಲ ವಿಶೇಷ ಪಂಡ ಅಂಗಡಿ ಬಂದ್ ಮಾಡ್ತಾರೆ ಬರ್ತಾರೆ ಮತ್ತೆ ಕಂಬಳದ ಸೀಸನ್ ಸರ್ತಿ ಅಂಗಡಿ ಬಂದ್ ಮಾಡ್ತಾರೆ ಪ್ರತಿ ಕಂಬಳಗ್ಲ ಶನಿವಾರದಾನಿ ಬಂದೆ ಐತಾರ ಕಂಬಳನ್ನ ಸೋಮವಾರ ಬಂದಿಪ್ಪಳು ಅಂಚ ಈ ದಿನ ಬಂದೆ ಪ್ರತಿ ಕಂಬಳ ವರ್ಷ ಒಂಜಿ 17 ಕಂಬಳ ಐತನ 17 ದಿನ ರಜೆ ರಜೆ ಐತಾರ ನಾರ್ಮಲ್ ರಜೆ ಎಪ್ಪಡು ಅಂಡ ಶನಿವಾರದಾನಿ ಬರ್ತಾನೆ ಶನಿವಾರ ರಜೆ ಐತಾರ ಸೋಮವಾರ ಬರ್ತಾನೆ ಸೋಮವಾರ ರಜೆ ಉಂಟು ಊರ್ದಾಗ್ಲಾಗ್ಲ ಗೊತ್ತುಂಟು ನವೀನ್ ಅಂಗಡಿ ಬಂದ ಅವಣ್ಣ ಆತು ಪ್ರಚಾರ ಹೊಡಿತಿದ್ದೆ ಬಂದಾಗ ಎಲ್ಲ ದೇವ್ರು ಹೊಡಿತೀನಿ ಬತ್ತದಿತ್ತೆ ಬ್ಯಾಟ್ರಿ ಶಾಪ್ ಪಾಡ್ದೀನಿ ಒಂಜಿ 4 ವರ್ಷ ಆಂಡು ಪಾಡ್ದು ಒಂಚೂರು ಪ್ರಚಾರ ಉಂಡು ಅಣ್ಣ ಉಂಡು ಅಲ್ತಾರೆ ಅಣ್ಣ ಶನಿವಾರದಾನಿ ಬಂದು ಗೊತ್ತುಂಡು ಈ ವಿಡಿಯೋ ಸೀನ್ ಹಾಕ್ಲಾಗ್ಲಿ ಗೊತ್ತಾಗ್ತದೆ ತೋಂದಿತ್ನಾಗ್ಲೇ ಗೊತ್ತಾಗ್ತದೆ ಈಗ ಮುಕ್ಲ ಟೀಮ್ ಪರಿಚಯ ಅಂತ ಬೇರೆ ಸಂತೋಷ್ ದೇವಾಡಿಗೇರು ಚಿನ್ನನ ಆರಂಜಿ ಪಪ್ಪಂದ ಹೊಲಲ್ಲಿ ಪಂಡ ಆರ್ನ ಆಯರು ಪಿಚ್ಚುನ ಪಪ್ಪಲೆ ಆರ ಎಲ್ಲಿ ಇರ್ದಿಂಚಿಲ್ಲ ತೂದು ಸಾಂಗತ್ನಾರು ಬಾಲೆ ಲೆಕ್ಕನೆ ಸಾಂಗತ್ನಾರು ಸಸ್ಯರು ಪಂಡು ಪುರಲೆ ಪಂಡದ ಸಸ್ಯರು ನಮ್ಮ ಇರ್ಲಿಗೆ ಮರ ಕಟ್ಟರೆ ಬರ್ಪೇನೆ ಬೇರೆ ಪೂರ ಅಮ್ಮೇಟ್ ಪೂರ ಟೀಮುಡು ಆಕ್ಟಿವ್ ಅದು ಉಳ್ಳಿ ಮಾತೆಲ್ಲ ಕಲೆ ಅವಲೂರಿಗೆ ಕೊಡೊಂದರಿ ಹಿರಿಯ ವ್ಯಕ್ತಿ ಪ್ರಭಾಕರ್ ಶೆಟ್ಟರು ಬಂದು ಆರ್ಲ ನಮ್ಮ ಟೀಮುಡು ಉಳ್ಳೇರು ಒಕ್ಕ ಅಲೆ ಆರು ನವೀನ್ ಸಾಲಿಯಾನ ನವೀನ್ ಕೋಟಿ ಅಂತ ಆರು ನಮ್ಮ ಟೀಮ್ ನಮ್ಮ ಆಪರೇಟರ್ಲ ಪೂರಲ್ಲ ಆರೆ 6 ಜನ ಎಂಕ್ಲೆ ಗಿಡ ಬರ್ರೆ ಅಬ್ಬಜಿ
ಆರೆ ನಮ್ಮ ಟೆಂಪ ಮತ್ತೊಂದು ಬರಡು ಇಜಿಂದ ಬರ್ರೆ ಆರ್ಲ ಒಂಜಿ ನಮಕ್ ಮೇನ್ ಬೋಡೆ ಆರ್ಲ ಒಕ್ಕಲೆ ಆರು ನಮ್ಮ ಕೈ ಕೊಂಚ ಬ್ಯಾಂಡೇಜ್ ಮಾಡ್ತಾರೆ ಆರ್ಲ ನಮ್ಮ ಊರ್ದಾರೆ ಒಂಜಿ ಓಟಗಾರೆ ಎರು ಗಿಡವನಾರೆ ಮನೆ ಒಂಜಿ ಕಟ್ ಮಾಡಿದ ಗಮ್ಲಾಡ್ ಒಂಚೂರು ಎಲ್ಲಿ ಮಿಸ್ಟಿಕ್ ಒಂಚೂರು ಕೈ ಬೇನಲಾಗ್ತದೆ ಅದೇ ಮನೋಹರ್ ಬಂಡದು ಒಕ್ಕ ಗಿರೀಶ್ ಅಣ್ಣೆ ಆರ್ಲ ನಮ್ಮ ಟೀಮ್ ದಾರೆ ಒಕ್ಕ ವಿಜಯ್ ಅಣ್ಣೆ ಆರ್ಲ ನಮ್ಮ ಇರು ಲೆಕ್ಕ ಅಲ್ಪ ಬರ್ತದು ಪೂರ ಸಪೋರ್ಟ್ ಮಾಡ್ತಾರೆ ವಿಜಯ್ ಅಣ್ಣೆ ಒಕ್ಕ ನಮ್ಮ ಉದಾಹರಣೆ ಅಜಯ್ ಒಕ್ಕ ಹರೀಶ್ ನಮ್ಮ ಆನಂದೇರು ಒಕ್ಕ ಸಂಜಯ್ ಬೊಕ್ಕ ಸುಮಂತ್ ಬಣ್ಣದ ಬೊಕ್ಕ ಅಲೆ ಅವಲರಿ ನಿದ್ರೆ ಬೈದ್ರು ಆಟ ಸಂತೋಷ ರೇಡಲ್ಲಿ కొంచెం సేకరణి ఆర్లాగి ಸಂತೋಷ ಒಪ್ಪ ಅಂತ ಬಂತಾರೆ ಬಜ್ಜಿ ಎತ್ತಂದು ಆರೆ ಗಿಡ ಕೊಡ್ತಾರೆ ಮನೋಜಿಂದ ಆರೆ ಪಾರೆ ಶುರು ಆಗ್ತದೆ ಜಡ್ಡೆರು ಕಟ್ಟದು ಒಂದು ರಂಜಾನದ ಕಡೆ ನೀರು ತಿಕ್ಕೊಂಡು ಆಯ್ಕೆ ಎಟ್ಟೆ ಬಾರ್ದು ಆಯ್ಕೆ ಎರಡು ಮೂರು ಕೂಡ ಬರ್ತದೆ ಎರಡು ಮೂರು ಹಾಕ್ತದೆ ಹೋಯ್ ಸಾರಿ ಚೊಕ್ಕಾಡಿ ಕಟ್ಟದು ಚೊಕ್ಕಾಡಿ ಇಟ್ಟು ಬ್ಯಾಡ್ ಆಗ್ತದೆ ಬೆಲ್ವಾಯ್ಕೆ ಕಟ್ಟದು ಬೆಲ್ವಾಯ್ ಕಟ್ಟದು ಏಳು ಮ್ಯಾಟ್ ನಾಲ್ಕು ಫಸ್ಟ್ 3 ಸೆಕೆಂಡ್ ಒಂದು ಬೆಳವಾಯಿದ ಸಂಪೂರ್ಣ ತಂಡ ಬೆಳವಾಯಿದ ಹಿರಿಯ ವ್ಯಕ್ತಿಗಳು ಏತರ್ಷದ ಕಂಬ ನಿಕ್ಲ ರಾಜ್ಯ ಎರುಕ್ಲೇದ ಬಗ್ಗೆ ಬಂದಿತ್ತು ಪೂರ ಬಂದಿರು ಜವನೀರು ಬಂದಿರು ನೀರು ಏಳು ಮೆಡಲ್ ಆತ ನೇತ ಖುಷಿ ఒకళ్ళ మధ్య పండుమండ సంకర ಎಂದು ನಮ್ಮ ನೇರು ಕರ್ಣೆ ಎಂದು ಒಂದೊಂಜಿ ನಮ್ಮ ಇನಿ ಮಾಳದ ಒಂಜಿ ಇನಿ ಜೋಡಿ ಮಾಲ್ತ ಗಿಡ ತೊಂದಿಲ್ಲ ಇಂಬಾಗ ಇಮ್ಮನ ಜೊತೆ ಇಲ್ಲಡೊಳ್ಳೆ ఒకళ్ళ ಟಫ್ ಕಾಂಪಿಟೇಷನ್ ಕೊಡ್ತಾರೆ ಸೆಮಿಕ್ ಪೂರ ಎಂಟ್ರಿ ಆತೇವೆ ಎರಡು ಮೂಜಿ ಗಮ್ಲಾಡ್ ಸೆಮಿಫೈನಲ್ ಪ್ರವೇಶ ಮಾಡಿದೆ ಮೇಲೆ ಬಕ್ಕರೆ ಕಾಟಿಯರು ಒಂದಿಲ್ಲ ಆಯ ಫಸ್ಟ್ಗೆ ಚಿನ್ನ ನೋಟಿಗೆ ರೆಡ್ ಮೆಡಲ್ ಮಲ್ದೆ ಇಲ್ಲ ಸೆಕೆಂಡ್ ಮೆಡಲ್ ಇತ್ತಾಯ ಒಂಚೂರು ಕಾರಣಂತರಂತೆ ಕಮ್ಮಿ ಒಂಚೂರು ಬೇತೆ ತುಗುಪಾರದ ಗಿಡ ಹೋಗಿದೆ ಮಕ್ಕಳು ಪೂರ ಟಫ್ ಕಾಂಪಿಟೇಷನ್ ಕೊರೊಂದುಲ್ಲೇರು ಈ ಸರತ್ತನ ತುಂಬಾ ಕೊಂಜಿ ಪೊಗ್ಗುಗ ಪನ್ಪುನ ಒಂಜಿ ಹೋಪ್ಸ್ ಉಳ್ಳೇರು ಅಕುಲ್ಲ ಅಂಚ ನಮ್ಮಲ್ಲಿ ಒಂಚೂರು ಹಾಕ್ಲೆಲ್ಲ ಕೊರೊಂದು ಸಾಯಂತದ್ದು ತುಂಬಾ ಕೊಂಜಿ ಮಕ್ಕಳೆಲ್ಲ ಮ್ಯಾಟ್ಲ್ ಮಲ್ಕೊಡೋದು ಬಂದು ಅಂಚಿ ಬಾರ್ಪುರದ ಅಂಚಿ ಬೆಟ್ಕಳದ ಅಂಚಿ ಬೈಂದೂರ್ದ ಅಂಚಿ ಮಕ್ಕಳಿಗೆ ಕೆಲವು ಮ್ಯಾಡ್ಲ್ ಆಗ್ತದೆ ಅವಾಗ 10 ಮ್ಯಾಡ್ಲ್ ಆತಂತೆ ಮ್ಯಾಗ್ಲ ಬಕ್ಕಳ ಮೇಲೆ ಜೊತೆ ಇಟ್ಲ ಬಾಬು ಆಗ್ಲಿ ಎಂಗ್ಲ ಟೀಮುಡು ಬೊಕ್ಕರಿ ಎಂಗ್ಲ మెయిన్ ಒಂಜಿ ಜನ ಬಂಡ ಮೇರು ಬ್ರಿಜೇಶ್ ಇರಂದು ಬ್ರಿಜೇಶ್ ಚೌಟೇರು ಆರ್ ಏನ ಫಾರ್ಮರ್ ದುಂಬು ವಾಲಿಬಾಲ್ ಪ್ಲೇಯರ್ ಆರ್ ಎಡ್ಡೆ ಪ್ಲೇಯರ್ ಆರ್ ಇತ್ತ ಕೋಚಿಂಗ್ಲ ಮಲ್ಪೇರು ಇತ್ತ ನಮ್ಮೊಟ್ಟು ಕಮಲಗ್ಲ ಪಾಲ್ಪಡವೇರು ಬತ್ತದು ಇರ್ಲೆಗ್ ನುಗದೀಪ್ನ ಮರಗಟ್ರೆ ಮರದೀಪ್ನ ಪೂರ ಇರ್ಲೆಗ್ ಒಂಜಿ ಪ್ರಸಾದ ಬಣ್ಣ ಪೂರ ಆರೆ ಬತ್ತದು ಮಲ್ಪುನು ಎಂಗ್ಲೆಗ್ ಆರ್ಲೊಂಜಿ ಎಂಗ್ಲೆ ಮೇನ್ ಪಿಲ್ಲರ್ ಬೊಕ್ಕ ಎಂಗ್ಲ ಮೇನ್ ಪಿಲ್ಲರ್ ಬಂಡ ಬಾಸ್ ನಕ್ಲು ತಾನಾಜಿ ಬಿ ಶೆಟ್ರ್ ಬೊಕ್ಕ ಕೌಶಿಕ್ ಶೆಟ್ರ್ ಅಂಚೆ ಒಂದು ಬೆಳವಾಯಿ ತಂಡದ ಪರಿಚಯ ನವೀನರು ಅಂತ ಪರಿಚಯ ಮಲ್ತುಕೊರಿಯರು ಸಂತೋಷರು ಬಂಡೇರು ಬೊಕ ಮಾತ ಮುಲ್ತಕ್ಲು ತೆಲ್ತೊಂದು ಸಪೋರ್ಟ್ ಮಲ್ತೇರು ಬೆಳವಾಯಿದ ತಂಡದ ರಡ್ಡ್ ಎರುಕುಲು 4 ಎರುಕುಲಿನ ಬಗ್ಗೆ ಪರಿಚಯ ಮಲ್ತೇರು ಚಾಂಪಿಯನ್ ಆಪುನ ಎಂಚ ಅಂದ ಬನ್ಪುನೇನು ಆ ಎರುಕುಲೆಟನೆ ಕಲ್ಪುಡುದು ಬಂಡ ರಡ್ಡ್ ಎರುಕುಲು ಅಕ್ಕಲಕ್ಕಲು ಹೊಂದಾಣಿಕೆ ಮಲ್ತೊಂದು ಬಲ್ತಿರ್ನ ಮಾತ್ರ ಚಾಂಪಿಯನ್ ಯಾರ ಸಾಧ್ಯ ಅಂಚರ್ದದು ಈ ರಡ್ಡ್ ಜೋಡಿದ ಬಗ್ಗೆ ವಿಶೇಷತೆಯ ಬಗ್ಗೆ ಅಯ್ಯಕ್ಕೂ ಈ ರಡ್ಡ್ ಜೋಡಿಲು ಒಂಜಿ ಭರವಸೆಯನ್ನು ಅಕ್ಕದ ಮೂಡಿಸಿನ ಬಗ್ಗೆ ಮಾತದವರ ಬಗ್ಗೆ ಬರ ಸೋಕುಡು ಬಾತಿರಿ ನೈನರೇ ಧನ್ಯವಾದ ಇಡೀ ಬೆಳವಾಯಿ ತಂಡಗ ಶುಭಾಶಯ ದಯಪಂಡ ನಿಕ್ಲಕ್ಕೆ ನನಾತ್ ಮೆಡಲ್ ಆವಡ್ ಬಲ್ಲದ ಎಲ್ಲೆ ವಿಭಾಗಡ್ ಬೊಕ್ಕ ಈ ರಡ್ಡ್ ಎರುಕುಲು ಪಾರ್ನಂಚಿನ ವಿಭಾಗಡ್ಲ ನಿಕ್ಲೆಗ್ ನನಾತ್ ಮೆಡಲ್ ಆವಡ್ ತುಳುನಾಡದ ಪುದರ್ ನನಾತ್ ಮಿತ್ ಪಾವಡ್ ಪಂಪಿನ ಪಾತ್ರವನ್ನು ಬಂದು ಎಲ್ಲೇ ವರದಿ ಮುಗಿತೊಂದುಲ್ಲ ಗೌತಮ್ ಶೆಟ್ಟಿ ನೊಟ್ಟಿಗೂ ದಾಮೋದರದೊಂದಲೇ ಸುದ್ದಿ ನ್ಯೂಸ್ ಉಬಾರ್ ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ